ಒಲ್ಪಗುತ್ತು ನಮಗೆ ಏನಂತ ದಾದಾ ಪುದರ್ ಚಿಬಿದ್ರೆ ಶ್ರೀರಾಮರಾಜನ ಮಂದಿರ आमचूर झूम अनपज हाय गाइस गुड मॉर्निंग मदी मैं मत रेडी आते मदी मल मत एन्ना नी रेडी आती यान रप्प रेडी आते ने मेर रेडी आती रे पे चावायत करले इरु बल्कि गाइस तुम्हारा रेडी क्या रे ते सिंपल चावर कंजिलो ಅವಳು ತಿಂದಿತ್ತು ಈ ಸಜ್ಜಿಗೆ ಕಾಚಿಲಿಂದ ವರ್ಷ आज घंटा अंड ಗೈಸ್ ಎಂಚ ತೋಜೊಂದುಲ್ಲೆ ಯಾನ್ ಈ ಸಾರಿ ಮೂಕಾಂಬಿಕಾ ಕಲೆಕ್ಷನ್ ಇನ್ಸ್ಟಾಗ್ರಾಮ್ ಪೇಜ್ ಇರ್ದೆ ತೊಂದೆ ದಾದ ಪಂಡ ನಮ್ಮ ಕುಡ್ಲದನೆ ಆ ಒಂಜಿ ಇನ್ಸ್ಟಾಗ್ರಾಮ್ ಪೇಜ್ ನಿಕ್ಲಿ ವಾಟ್ಸಾಪ್ ಮೆಸೇಜ್ ಪಾಂಡ ಆರೆಡ ಓ ಮತ ಕಲೆಕ್ಷನ್ ಉಂಡು ಸಾರೀಸ್ ಮತ ಅವು ಮಾತ ನಿಕ್ಲೆ ಕಡಪುಡುವಿರು ನಿಕ್ಲೆಗ್ಲ ಇಷ್ಟ ಅವು ಅವರ ಇನ್ಸ್ಟಾಗ್ರಾಮ್ ಪೇಜ್ನ ಅವರ ಚೆಕ್ಔಟ್ ಮನ್ಪುಲೆ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ನಿಕ್ಲ ಆರ್ಡರ್ ಮನ್ಪೊಲಿ ಬೊಕ ನಿಕ್ಲೆಗ್ ಪರ್ಸನಲ್ ಆದ ಬೋರ್ಡ್ ಇತ್ತಂಡ ಎಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ಲೆ ಯಾನಾರ್ನ ಪೇಜ್ ನಿಕ್ಲೆಗ್ ಕಡಪುಡುವೆ ಇಷ್ಟ ಆದಿತ್ತಂಡ ನಿಕ್ಲ ಶಾಪಿಂಗ್ ಮನ್ಪೊಲಿ ನಮ್ಮ ಒಂಜಿ ಕುಡ್ಲದನೆ ಪೇಜ್ಗ್ ನಮ್ಮ ಸಪೋರ್ಟ್ ಮನ್ಪೊಡು ಯಾನ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಬೊಕ ಇನಿತ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾ ಒಲ್ಪಗುತ್ತು ನಮಗೆ ಏನಂತ ಕೊಡೆ ಉಂಡು ಕೊಡೆ ಬಾಯ್ ಏತರ್ತಾರ ಬಾರ್ ಒಂಜಿ ಮುಕ್ಕಾಲ್ ಗಂಟೆ ಎತ್ತೇರ ಒಂಜಿ ಮುಕ್ಕಾಲ್ ಗಂಟೆ ಸಾಲಿ ಎಂತ ಮಾವಿ ಅದೇತ ನಾನು ಇದ್ರಾರು ನೋವು ಇವರು ಉಜ್ಜಿವೇನಾ ಸೋಮಂದ ಮದಿ ಮಾರೆ ಗಾಡಿ ಇತ್ತು ನಾನು ಇದ್ರೆ ವರ್ಕ್ ನಾನು ಮಾವಿ ಎಷ್ಟು ದೂರ ಅದೇ ನಾನಲ್ಲ ಎದ್ದು ಬಾರ ಅರ್ಧ ಗಂಟೆ ಅಡಿದ್ನ ಸೋಕಪ್ಪ ರಡ್ಡು ಗಂಟೆ ಬಸ್ ಟಾನ ಮುಜಿ ಗಂಟೆ ಅಲ್ಪ ಅಲ್ಪ ಜಾತದ ಅಂಗಡಿ ಎನ್ಮ ಗಂಟೆ ಗಂಟ ಒಂಜಿ ಗಂಟೆ ಮಧ್ಯಾಹ್ನ ಆಯ್ತು ಮನಸ್ಸು ವಾವ್ ಗುಡ್ಡೆ ಸಾರ್ ಮಾಡಿದಾನಾ ಎಂಚಿನ ಗುಡ್ಡೆ ಎನ್ನ ನಮ್ಮಲ್ಲಿ ಪಿಚ್ಚದೆ ಇದು ನಮ್ಮಿದ ಗುಡ್ಡೆ ಮಸ್ತ್ ಕೋಲ್ಡ್ ಉಂಟು ಕಾಂಡೆತಾ ಅಂಚ ಹೊರ ಎತ್ತಡು ಮಾರೆ ಬೋ ನಿಂಗೆ ಚಾವರುಡು ಅಷ್ಟು ದಾಲ ನಿಂತಿಚ್ಚು ಇಲ್ಲ ಬರ್ತೇನೆ ಇಲ್ಲ ಚಾ ಖಾಲಿ ಬರ್ನೆ ಜಂಕ್ ಇಂಡಿ ಬೋರ್ಡ್ ತಿಂಡಿ ಇಂಜನ ಅವು ಸಜ್ಜಿಗೆ ಗೋಲಿ ಬಜಾ ನೀರ್ಲೆ ಬಜಾ ಉಂಟ ಹಿಂದೆ ಗೋಲ್ ಬಂದು ಗೊತ್ತಿಜ್ಜ ಕಾಲ್ ಮನ್ಪುಲೆ ಸೀದಾ ಪೋಯರ್ನ ನಾನಲ್ಲ ಹೇಳ್ತೀನಿ ಮುಂದ ದಾದ ಪುದರ್ ಚಿಬಿದ್ರೆ ಶ್ರೀರಾಮರಾಜನ ಮಂದಿರ ಶ್ರೀರಾಮ ಭಜನ ಮಂದಿರ ಏರ್ನ ನಂಬರ್ ತುಕೊರ್ಲಿ ಆನ ನಂಬರ್ ಫೋನ್ ಅದಕ್ಕೆ ಓಲ್ಲ ರಾಣನಿಗಳ ವಿಧಾನ ವಿಧಾನ
ದಾದಂಡಲ್ದೆ ತೊಂದಿರಿ ಮಾರಿ ಇಲ್ಲ ಅಂಗಡಿ ಇವತ್ತು ಉಲಾಯಿ ಮಾರ ರೋಡ್ ಗುಂಡಿ ಅಲ್ಲೇ ಬಸ್ ಸ್ಟ್ಯಾಂಡ್ ಬಸ್ ಓಡೆ ವರ್ಕು ನಾಯಿ ಮಾತ್ರ ಪುಣೆ ನೆಟ್ಟೆ ಮಕ್ಕ ದಾಲೆ ಜೊಂಜಿ ನರಮಂದಿಲೆ ಜೊಂಜಿ ಗಾಡಿಲೆ ಅಗೋ ನಂದಿ ಹೆಂಚಿನ ರೋಡ್ ಮಾರ ಗುಂಡಿಯ ನೆಟ್ಟು ಗುಂಡಿ ಮಣ್ಣು ಪಾಡ್ದು ಓ ಏಪೋ ಏತು ಕಾಲಕ್ಕೆ ದಾಡ್ದ ಮುಲ್ದಿಲೆ ನೀರು ವಾ ಎಂಚಾಂಡೆಲ್ಲ ಮುಟ್ಟುಂಡು ಮಸ್ತು ಉಲ ಹೆಣ್ಣು ಮಾತ್ರ ದಾರಿಗೆ ರೆಡಿ ಆಯಿರು 10 ಗಂಟೆಗೆ ದಾರೆ ಪೂರ ನಾನು ಬರೋಡತ್ತೆ ಎಂಗ ಫ್ಯಾಮಿಲಿ ಬಗ್ಗೆ ಮಾತ್ರ ಒಂಚೂರು ಝೂಮ್ ಅಂತ भू गौरी मावाय में भू गौरी मावाय भू गौरी मावाय भू गौरी मावाय गुरु गौरी नर्मण नर्मण भू गौरी मावाय सापे अभी पूजयामि गौरी भू लक्ष्मी मा पिक्चर
येन बद्धो बलिराजा दानवेन महाबलः तेन त्वमेव वदामि रक्ष मां चलमाचलात् ಕಂಕಣಧಾರೈಸಿ ಆ ಕಾರಣ ಹೇಳ್ತೇವೆ ಬಲಿರಾಜ ಸಮೇತ ಆ ಭೂಮಿನ ಇಡೀ ಬಿಟ್ಟುಕೊಳ್ಳೆ ಆ ರೀತಿಯ ಆ ಒಂದು ವಚನ ತೋರ್ಪನ ಸಲ ಎಂಕ್ಲು ಕಂಕಣ ಕಟ್ಟೊಂದು ಲಾಡು ಪರಸ್ಪರ ಪುಣ್ಯ ಕನ್ಯಾ प्रजापति दैवत्यां प्रजापति धर्मप्रजा उत्पादनार्थं स्वधर्म आचरणार्थं भार्यात्वेन तुभ्यमहं मैथुनिभ्ये तुभ्यमहं सम्प्रदते शान्तिपुष्टि तुष्टिश्चातो पाडले सर अंच निम्मेर इरु पाडले कला तट्टे ನಂಜು ಇದು ಫ್ಯಾಕ್ಟರಿ ತಟ್ಟೆ ನಾನು ಪಂಡಿತ ಇರೇನೆ ಕುಲದೇವರ ಗ್ರಹ ಇದೆ ಇದಕ್ಕೆ ಇಷ್ಟದ ಸ್ಮರಣೆ ಮತ್ತೊಂದು ಕಟ್ಟಲೆ ಅಂಜೆ ನೋಡಿ ಬಲೆ ಏನ ಮಲತಕಾರ ಮುಲ್ಪ ಗೊತ್ತಿಲ್ಲ ಇಂಚ ಅಂತಲ್ಲ ಆಯ್ತಾ ಮಿತ್ತೆ ಬೇರೆ ಅಂದಿಲ್ಲ ಒಂದಷ್ಟ ಕಾರಣ ನಿಂತಿಲ್ಲ ದಿಶ ಪಂಡ ದಿಶ ಏಕಪದಿ ಭಾವ ಒಂದೇ ಕಾರದಿ ಪುನರ್ದಾನ ಬ್ರಣ್ಣ ಯಾನ ನಿನ್ನ ಇನ್ನೊಂದು ಸಾಕನಂಚಿನ ಯಾನ ಆ ಕರ್ತವ್ಯ ಯಾನ ಏನು ವಯಸ್ಸುಂಟೆ ಅಂಚನೆ ಅನ್ನದಾನ ಪರಸ್ಪರ ಹಿಂದೆ ದೇವತೆ ದೊಡ್ಡ ಹಿಂದೆ ಪ್ರತಿಜ್ಞೆ ಅನ್ಪುಣ ಹಾಗೆ ಆರ್ದಾನ ಅನ್ಪಣ್ಣ ನಾನು ಪ್ರತಿಯೊಂದು ಅನ್ನಹಾರ ಎಡ್ಡೆ ಮಲ್ಪುಣ ಪ್ರತಿಯೊಂದು ಜನ ಸಾತ್ವಿಕತೆಯಿಂದ ಅಡ್ಡಾಟ ಕಾಲದ ಗೋಡಿ ತಿನ್ನ ದಿನಗಳನ್ನು ಎಡ್ಡೆ ರೀತಿ ಮಲ್ಪು ಕೊಡ್ತೆ ಅಂದ್ಬಿಟ್ಟು ಆ ಪ್ರತಿಜ್ಞೆ ಅನ್ಪುಣ ನಾನು ಎರಡನೇ ಕಾಲದಿಲ್ಲ ಅಂಚ ಇಶ ದ್ವಿಪದಿ ಭಾವ ಐಕೆ ಆರ್ದಾನ ಅನ್ಪಣ್ಣ ಏನು ಏನು ಅನ್ಪುಣ ಯಾನು ಪ್ರತಿಯೊಂದು ಕರ್ತವ್ಯನಿಷ್ಠ ದಿನ ಮದ್ಮೆ ಆದವಣ್ಣದೆ ಸಂಸಾರದ ಸುಖ ಸುರ ಯಾನು ಮಲ್ಪುರ ಸರ್ವ ಪ್ರಯತ್ನ ಮಲ್ಪೆ ಅಂದೆ ಐಕೆ ಆರ್ದಾನ ಅನ್ಪಣ್ಣ ಇಂದ ಪ್ರತಿಜ್ಞೆ ಅನ್ಪುಣ ಪ್ರತಿಯೊಂದು ಸಂಸಾರದ ಕೊಂಡು ಒಂಜಿ ಬತ್ತಿ ಬುಕ್ಕ ಅಂಡ ಬುಡೇದಿ ಆದ ಬತ್ತಿ ಬುಕ್ಕ ಐಟು ಪೂರ್ಣತೆ ಅನ್ಕೊಂಡು ಅಂಚನೆ ಆ ಪೂರ್ಣತೆಯ ನಿಜಾಪೆ ಅಪೂರ್ಣತೆ ಇತರ ಏನು ಅಂಚನೆ ಪ್ರತಿಯೊಂದು ಏನು ಅಪ್ಪ ಮೇಲೆ ಇಪ್ಪಣ ಏನು ಅಜ್ಜರಿಪ್ಪಣ ಅಜ್ಜನ ಅಜ್ಞಾನ ಅಜ್ಜ ಮೂಜನ ಏನಿದೆ ರಾಯಸ್ಪೋಷಾಯ ತ್ರಿಪದಿ ಭಾವ ಇದನ್ನು ನಾನು ಮದುವೆ ಆದ ಮಾಡಿದ್ರೆ ಐಶ್ವರ್ಯನ ವಿದ್ಯಾವಂತರ ಬೇರೆ ಬೇರೆ ರೀತಿ ನಾನು ಬೆನ್ಪೆ ಊಟ ಐಶ್ವರ್ಯನ ವಿದ್ಯಾವಂತರ ಅಂಚನೆ ನಾನು ಬೆಳೆದ ನೋಡಿದ್ರೆ ಎಲ್ಲ ತೆಗಿಬಿಡಪ್ಪ ಸ್ವಂತ ಸಂಸಾರ ಷಟ್ಪದಿ ಋತುಭ್ಯ ಷಟ್ಪದಿ